ಮಾತಾ ತುಳುವೆರೆಗ್ಲ ಯಾನು ಪ್ರದೀಪ್ ಕುಮಾರ್ ಮಲ್ಪುನ ನಮಸ್ಕಾರ. ನಮ್ಮ ತುಳುನಾಡ್ದ ಜಾನಪದ ಕಲೆ ಆಯ್ನ ಭೂತಕೋಲ, ಯಕ್ಷಗಾನ, ಕಂಬುಳ ಬೊಕ್ಕ ಹೊಸ ನಾನಾ ರೀತಿದ ಆಚರಣೆದ ವಿಡಿಯೋಲು ಎನ್ನ ಯೂಟ್ಯೂಬ್ ಚಾನಲ್ಡು ಬರೊಂದುಂಡು. ವಿಡಿಯೋದ ಅಪ್ಡೇಟ್ಸ್ಗ್ ಎನ್ನ ಪ್ರದೀಪ್ ಕುಮಾರ್ ಯೂಟ್ಯೂಬ್ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬೊಕ್ಕ ಹೊಸ ವಿಡಿಯೋಗು ಬೆಲ್ ಬಟನ್ ಪ್ರೆಸ್ ಮಲ್ಪಲೆ ಸೊಲ್ಮೇಲು. ಹುಷಾರಿಚ್ಚಿಗೆತ್ತಾ ಐಕಿನ ಟೆನ್ಷನಾ ತಾನೇ ಎರಡು ತಾಯಿ ತರಕಟ್ಟಿ ಪಾತಿರ್ಜ ఇక్కడ దాద పాత్రని గొత్తాందిచ్చి దాన గొత్తాందిచ్చి ఏ బాచు నీకెండ దాద పాతిరిత్నల పాతిరే బాచు ఇంక ఈ పండు ఏతి ఇಷ್ಟ ಗೊತ್ತುಂಡ ಯಾನ್ ಏ ಪನ್ನಿಲಕೈತನೆ ಪಾತಿರ ಬನ್ನಗಲ ಈ ಒಂದು ತರ ಮಲ್ಪ ಇಂಕ ಇಷ್ಟ ಲೇಪಜಿ ಬಾಚು ಯಾನ್ ನಿಕ್ ಇಷ್ಟತ್ತ ಏ ತಾಯಿ ಇಂದ ನಿಕ್ಲ ಮಲ್ಲಕಿ ಯಾನ್ ಪಾಪ ತಾಯಿ ಒರ್ಚಿ ಇಂಕ ಇಷ್ಟೇಜಿ ಯಾನ್ ಇಷ್ಟೇಜಿ ಆ ಸ್ವಾತಂತ್ರ್ಯ ಇಷ್ಟೊಂಡಲ್ಲ ಸ್ವಾತಿಲ ಅಲ್ಲಿಗ್ಲ ಮಂಡೆ ಸರಿಜಿ ಅಲ್ಲೇನು ಯಾನ್ ಮದ್ವೆ ಅಂದ ಇನ್ನು ಜೀವನ ಭಂಗ ಒಕ್ಕ ಆನೆ ಬಂದಿದ್ದ ಆನಿಷ್ಟ ಅಲ್ಲಿನ ಮದ್ವೆ ಪಂತಿ ಬಾಚು ಯಾನಿಕ್ ಇಷ್ಟ ಅಂದ್ರೆ ಹೊರ ಬಂದ್ ಬಾಚು ಯಾನಪ್ಪಗ ಸ್ವಾತಿನ ಪಣೊಂದಿತ್ತೆ ಅಂದ್ ಯಾನಿಕ್ ಇಷ್ಟ ಯಾನ್ ನನ್ನ ಮದ್ವೆ ಅಪ್ಪೆ ಅಂಚ ಪಣೊಂದಿತ್ತೆ ಅಂಡ ಮದ್ವೆ ಅಪ್ಪೆ ಪಂಡೆಕ್ ಮದ್ವೆ ಅವಡುಂದಿ ಅಂಡ ಇಜ್ಜಿ ಬಾಚು ಯಾನಿಕ್ ಇಷ್ಟ ಉಂಡೆ ಇಚ್ಚಪ್ಪನ ಪ್ಲೀಸ್ ಬಾಚು ಹೊರ ಐ ಲವ್ ಯು ಬಂದ್ ಬಾಚು ಬಾಚು ಮೂರು ಏನ್ಲಿ ಇದ್ದೀರಿ ಈ ಏನಿಗೆ ಕೂಡಿ ಹೊಡ್ತಿಚ್ಚಿ ಬಾಚು ಬಾಚು ನೀಡಬಲ್ಲ ಐ ಲವ್ ಯು ಬಂದ್ ಬಾಚು I love you, Vidya. Really? I love you too much. ini खुशी दिन मन नलित नलित तनना हो कोगिले ओ ತುಂಬಿಲೆ
ಕಾಲೇಜ್ ವಿದ್ಯಾ ಒಂದು ಎಮ್ಮಳಿನ ಸ್ವಾತಿನಿ ಇಂಚ ದೂರ ಮಾಡ್ಕೊಂಡ್ ಪಂಡ ತಾನೆ ಅಲ್ಲೇನೋ ಮಸ್ತ್ ಹಚ್ಕೊಂಡಾರ ಬಟ್ಟ ನಿನ್ನ ಮನಸ್ಸಿನ ಆಲೆ ಉಳ್ಳೋರ್ ಬಂದಾನತ್ತ ಹಚ್ಚತ್ತೆ ಅತ್ತನೆ ಯಾನ್ ಪಂಡ ಇಷ್ಟ ಐತಿ ವಿದ್ಯಾ ಹಚ್ಚದ ಅಂತ ವಿದ್ಯಾ ಪಂಡ ಅದೇನು ಮರಪರ ಹಾಕುಜಿಂದು ದಾಯಿ ಮಲಪರ ಹಾಕುತ್ತೀನಿ ಓ ಇತ್ತೆ ಗೊತ್ತಾಡೆ ಅಕ್ಕಲು ನಿನ್ನ ಇಲ್ಲಾಗ್ಲೆತ್ತ ಬೈದೇವಿ ಇತ್ತೆ ಕೂದಲೇ ಬಂದತ್ತ ದಯಪಂಡ ಯಾನ್ ಏರುದಂತಿ ಒಂಜಿ ರೋಡ್ ಬೋನ್ ಇಪ್ಪನಾಗ ನಾನು ಇಲ್ಲದಂತದ ಆಶ್ರಯ ಕೊರ್ನಾಕ್ಲಿ ಅಕ್ಲೇನೆ ನಿಂಚ ಮೋಸ ಮಾಡ್ಕೊಂಡ ಸರಿಯಾ ಬಣ್ಣ ಆಂಡ ನಿಕ್ಕೆ ಮದುವೆ ಇಷ್ಟ ಉಂಡತ್ತ ಬಾಚು ಇಷ್ಟ ಉಂಡು ಬಂತ ಐ ಲವ್ ಯು ಬಂತ ಬಾಚಿಯ ಕುಲ ಈ ದಾನ ಟೆನ್ಷನ್ ಮತ್ತ ನಡ್ಸಿ ಏನೇನು ಮದುವೆ ಅಲ್ಲ ಒಬ್ಬ ಸ್ವಾತಿ ಅವಡು ಅಕ್ಕಲಿ ಏರ್ಲ ಅವಡು ನಿನ್ನ ಸುದ್ದಿಗೆ ಬರ್ತಿಸಿರು ಅಲ್ಲ ಕುಲ ಕುಲ ಸ್ವಾತಿ ಡಾಕ್ಟರ್ ಹಾಸ್ಪಿಟಲ್ ಬರೆಂದು ಚಾಮುಂಡಿ ಕುಪ್ಪೆ